ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 3/8/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನೆನಪುದ ಯಾತ್ರೆಡು ಸಮಯನು ಕೊರೊಂದು ಪೋನಗ ನಿಕಲ್ನ ವಿಕರ್ಮ ವಿನಾಶ ಒಂದು ಪೋಪುಂಡು. ಮಾತೆರ್ದಲ ಮಮತ್ವ ದೂರ ಆಪುಂಡು. ಬಾಬನ ಕೆಕ್ಕಿಳ್ದ ಮಾಲೆ ಅಪಾರು. ಪ್ರಶ್ನೆ: ಗಾಡ್ ಫಾದರ್ನ ಮುಖಾಂತರ ನಿಕಲು ಜೋಕುಲು ವಾ ರಡ್ಡು ಶಬ್ದದ ವಿದ್ಯೆನು ಓದುವರು? ಆ ರಡ್ಡು ಶಬ್ದಡು ವಾ ರಹಸ್ಯ ಸಮಾವೇಶ ಆದುಂಡು? ಉತ್ತರ: ಗಾಡ್ ಫಾದರ್ ನಿಕ್ಲೆಗ್ ಇಷ್ಟನು ಓದವೇರು. ಹೇ ಆತ್ಮಲೆ, ದೇಹದ ಭಾನನು ಬುಡ್ಲೆ, ಬೊಕ್ಕ ಎನ ನೊರಿಯನೆ ನೆನಪು ಮಲ್ಪುಲೆ. ಈ ರಡ್ಡು ಶಬ್ದದ ವಿದ್ಯೆನು ಈ ಕಾರಣೊರ್ದು ಓದವಡಾಪುಂಡು. ದಯಪಂಡ ಇತ್ತೆ ನಿಕುಲು ಈ ಪರತ್ತು ಪ್ರಪಂಚಡು ಪರತ್ತು ಶರೀರನು ದೆತೊಂಡ್ರ ಬಲ್ಲಿ. ನಿಕುಲು ಪೊಸ ಪ್ರಪಂಚಗು ಪೋಡು. ಯಾನು ನಿಕ್ಲೆನ ಜೊತೆಟ್ ಲೆತ್ತೊಂದು ಪೋಯರೆ ಬೈದೆ. ಐನೆದವರ ದೇಹ ಸಹಿತ ಮಾತೆಲ್ಲ ಮರತೊಂದು ಪೋಲೆ. ಗೀತೆ: ಈರೇ ಅಪ್ಪ ಅಮ್ಮ ಆದುಲ್ಲರು. ಓಂ ಶಾಂತಿ. ಸಾಲಿಗ್ರಾಮ ಜೋಕುಲು ತೆರಿಯೊಂದೇರು ಒವ್ವೆ ಮನುಷ್ಯರನ ಮುಖಾಂತರ ಒವ್ವೆ ಶಾಸ್ತ್ರವನ್ನು ಕೇಂಜೇರು. ಇಂದಕ್ಕೆ ಸತ್ಸಂಗ ಪಂದು ಪನೋಡಾಪುಜಿ, ವಿದ್ಯೆ ಪಂದು ಪನೋಡಾಪುಂಡು. ಒಂಜಿ ವೇಳೆ ಮನುಷ್ಯರನ್ನು ಕೇನ್ನಗ ಎಂಕುಲು ಸತ್ಸಂಗಗು ಪೋಪ ಅತ್ತಂಡ ಎಂಕುಲು ಕಾಲೇಜಿಗೆ ಪೋಪ ಪಂದು ಪನ್ಪೇರು. ಸತ್ಸಂಗಡು ಸಾಧು ಸಂತ ವಿದ್ವಾನರು ಇಂಚಿನಕುಲು ತೆರಿವೆನೇರು ಪಂದು ನಿಕ್ಲೆಗ್ ತೆರಿದುಂಡು. ಶಾಲೆಡು ಮನುಷ್ಯರೇ ಶಿಕ್ಷಕ ಪ್ರೊಫೆಸರ್ ಇಂಚಿನಕುಲು ಆಪೇರು. ಆಂಡ ಮುಲ್ಪ ಮನುಷ್ಯರಿಜ್ಜೇರು. ಮೊಕುಲು ಬೇಹದ್ದುದ ಆತ್ಮೀಯ ಅಪ್ಪ ಆದುಲ್ಲೇರು. ಬೇರೆಗೆ ತ್ವಮೇವ ಮಾತಶ್ಚ ಪಿತಾ ಪಂದು ಪನೋಡಾಪುಂಡು. ಈ ಮಹಿಮೇನು ದೇವತೆಲೆಗ್ಲ ಪನೋಡಾಪುಜಿ, ಬ್ರಹ್ಮ ವಿಷ್ಣು ಶಂಕರರಿಗ್ಲ ಪನೋಡಾಪುಜಿ. ಈ ಮಹಿಮೇನು ನಿರಾಕಾರ ಪರಮಪಿತ ಪರಮಾತ್ಮ ಪಂಡ ಈ ಬ್ರಹ್ಮ ಶರೀರವನ್ನು ಧಾರಣೆ ಮಲ್ತದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲೇರು. ಈ ನಿರಾಕಾರ ಪರಮಪಿತ ಪರಮಾತ್ಮ ಇಜ್ಜಂದೆತ್ತಂಡ ಏರ್ಲ ಸಹ ಬ್ರಹ್ಮಕುಮಾರ ಕುಮಾರಿಯರಿಗೆ ವಿದ್ಯೆಯನ್ನು ಓದೇರೆ ಸಾಧ್ಯ ಇಜ್ಜಿ. ಬ್ರಹ್ಮಗ ಜ್ಞಾನಸಾಗರ ಪಂದು ಪನ್ಪುಜೇರು, ಅರೆಗ್ ಪ್ರಜಾಪಿತ ಪಂದು ಪನೋಡಾಪುಂಡು. ಜ್ಞಾನಸಾಗರ ಒರಿಯೇ ನಿರಾಕಾರ ಪರಮಪಿತ ಪರಮಾತ್ಮ ಪಂದು ಪನೋಡಾಪುಂಡು. ಆರೆ ಪತಿ ತೆರೆಡ್ದು ಪಾವನ ಮಲ್ಪೆರು. ದಯಪಂಡ ಜ್ಞಾನದಾತ ಹೃದಯ ಸದ್ಗತಿಯಾಪುಂಡು. ಇಂದು ಪೊಸ ಪಾತೆರಾದುಂಡತೆ. ಗೀತೆಡು ಕೃಷ್ಣನ ಪುದರ್ನು ಪಾಡ್ನೆರ್ದವರ ಖಂಡನೆಯಾದುಂಡು. ಇತ್ತೆ ಜ್ಞಾನಸಾಗರ ಪರಂಪಿತ ಪರಮಾತ್ಮನೆ ಬತ್ತದು ಜ್ಞಾನನು ಕೊರೊಂದುಲ್ಲೇರು ಪಂದು ಮನುಷ್ಯರಿಗೆ ಎಂಚ ತೆರಿಯುಂಡು. ಆಂಡ ಮನುಷ್ಯರು ಮರೆತು ಪೋಪೇರು. ಶಾಸ್ತ್ರ ಇಂಚಿನವು ದ್ವಾಪರದ ಆದಿರ್ದು ಆಂಡು ಪಂಡತ್ತು. ಸುರುಕು ಬಾಬನ ಚಿತ್ರನು ಮಲ್ತದು ಮಂದಿರನು ಕಟ್ಟುವೆರು. ಆಯ್ನೆರ್ದವರನೆ ಭಕ್ತಿ ಸುರುವಾಪುಂಡು. ಭಕ್ತರ್ಲ ಸಹ ಮಸ್ತ್ ಸಮಯ ಪರಮಾತ್ಮನ ಜೋಕ್ಲಾದುಪ್ಪೊಡು. ದಯಪಂಡ ಶ್ರೇಷ್ಠಾತಿ ಶ್ರೇಷ್ಠ ಆರಾದುಲ್ಲೇರು. ಆರ್ನ ಪೂಜೆನೆ ಸುರುಕು ಸುರುವಾಪುಂಡು. ಪೂಜೆಗೆ ಯೋಗ್ಯ ಆಪುನಂಚಿನಕುಲು ಒರಿಯೇ ಬಾಬಾದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರ ಅಂಚನೆ ಜಗದಂಬ ಜಗತ್ಪಿತ ಪೂಜೆಗೆ ಯೋಗ್ಯ ಆದಿಜ್ಜೇರು. ಅರೆ ಅಕ್ಲಿನ ಪೂಜ್ಯಾದು ಮಲ್ಪುನಂಚಿನಾರು ಆರು ಒರಿಯೇ ಬಾಬಾದುಲ್ಲೇರು. ಆರ್ನ ಭಕ್ತಿಲ ಅವಶ್ಯವಾದ ಹೆಚ್ಚಾದ ಆಪುಂಡು. ಈ ಬ್ರಹ್ಮ ಎಂಚಿನಲ ಸಹ ಹೆಜ್ಜಿ ಬೇರೆಡ ಪರಮಪಿತ ಪರಮಾತ್ಮ ಉಪ್ಪುನಗ ಬೇರ್ನ ಪೂಜೆಲ ಆವೊಂದು ಉಪ್ಪುಂಡತ್ತೆ. ಮಾತೆರ್ನಲ ಸದ್ಗತಿದಾತ ಒರಿಯೇ ಅಪ್ಪ ಆದುಲ್ಲೇರು. ಆಯ್ನೆರ್ದವರ ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಭಕ್ತಿಲ ಎಂಚ ಸುರುವಾಪುಂಡು. ಶಿವಬಾಬಾ ವಿಚಾರ ಸಾಗರ ಮಂಥನ ಮಲ್ಪುಜೇರು. ಎಂಕುಲು ಜೋಕುಲೆ ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಸರಸ್ವತಿಲ ಬ್ರಹ್ಮನ ಮುಖವಂಶಾವಳಿ ಆದುಲ್ಲೇರು. ಆರ್ಲ ಸಹ ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಸರ್ವಶ್ರೇಷ್ಠ ಪುನಕುಲ್ಲ ಒರಿಯೇ ಆದುಲ್ಲೇರು. ಒಂಜಿ ವೇಳೆ ಬತ್ತಿ ಬರಂದೆತ್ತಂಡ ಪ್ರಪಂಚನು ಪತಿ ತೆರೆದು ಪಾವನ ಏರು ಮಲ್ಪೇರು. ಮಾತಾ ಮನುಷ್ಯರು ಪತಿತಾದುಲ್ಲೇರು. ಇತ್ತೆ ಶಿವಬಾಬಲ ಬರಂದೆತ್ತಂಡ ಸ್ವರ್ಗದ ಆಸ್ತಿನಿ ಏರು ಕೊರ್ಪೇರು. ನಿಶ್ಚಯ ಬುದ್ಧಿ ಜಂತೆ ಇತ್ತಂಡ ವಿಜಯಮಾಲೆಡು ಮನಿ ಆಯರ್ಲ ಸಾಧ್ಯ ಇಜ್ಜಿ. ಸುಪುತ್ರ ಜೋಕುಲ ಸದಾ ಕೊರಳದ ಪಂಡ ಕೆಕ್ಕಿಲ್ದ ಮಾಲೆ ಅದುಪ್ಪೇರು. ಈ ಬಾಲೆ ಮಸ್ತ್ ಸುಪುತ್ರ ಆಜ್ಞಾಕಾರಿಯ ಉಲ್ಲೇರು. ಬಾಬಲ ಖುಷಿ ಮಲ್ಪವೇರು. ಮಸ್ತ್ ಅಪ್ಪ ಅಮ್ಮಲೆಗ್ 12 14 ಜೋಕುಲ ಉಪ್ಪೇರು. ಅಕ್ಲೆಡ ಕೆಲವರು ಕುಪುತ್ರೇರು, ಕೆಲವರು ಸುಪುತ್ರೇರು ಆದುಪ್ಪೇರು. ಪತಿತ ಪಾವನ ಬಾಬನ ಬುಡಿಯರ್ಡ ಪತಿತೆರಾದು ಉದ್ಧಾರ ಮಲ್ಪೆರೆ ಏರೆಡ್ದಲ ಸಾಧ್ಯ ಇಜ್ಜಿ. ಗಂಗಾ ನದಿ ತಮಿತ್ತು ಗಂಗೆನ ಮಂದಿರ ಉಂಡು ಪಂದು ನಿಕ್ಲೆಗ್ ತೆರಿದುಂಡು. ಆಯ್ನೆರ್ದವರ ಈ ಗಂಗೆಲ ಏರು ಪಂದು ತೆರಿಯೋನೋಡಾಪುಂಡು. ಬೇರೆ ಒವ್ವಾಂಡಲ ಶಕ್ತಿಯಾದುಲ್ಲೇರು. ಅರೆಡ್ದು ಏರಾಂಡಲ ಪತಿತೆರೆಡ್ದು ಪಾವನ ಅಂದುಪ್ಪೇರು. ಅಂಚೆನೆ ನೀರಿಡ್ದು ಪಾವನ ಅಂದುಪ್ಪೇರೆ. ಬಾಬಾ ಪನ್ಪೇರು ಗಂಗೆ ಪತಿತ ಪಾವನಿಯತ್ತು ಯೋಗದ ವಿನಃ ಏರ್ಲ ಪಾವನ ಏರ್ಲ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ನಿಕುಲು ಒವ್ವೆ ಗಂಗಾ ಸ್ನಾನವನ್ನು ಮಲ್ಪುನ ಅಗತ್ಯ ಇಜ್ಜಿ. ಯೋಗ ಪಂಡ ನೆನಪು ಬುದ್ಧಿಯೋಗನು ಜೋಡಿಸವಡು. ಅಕುಲು ಮಸ್ತ್ ಯೋಗಾಸನ ಅಂಚಿನೇನು ಮಲ್ಪುವೆರ್. ಮಸ್ತ್ ಪ್ರಕಾರದ ಹಠಯೋಗನು ಮಲ್ಪುವೆರ್. ಐಕ್ ಯೋಗ ಪಂದ್ ಪನಿಯರ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ಮಾತೆಯರು ಅಬಲೆಯರು ಹಠಯೋಗನು ಎಂಚ ತೆರಿಯೊನುವೆರ್. ಮನುಷ್ಯರು ಶಾಲೆಡ್ ವಿದ್ಯೆನ್ ಓದುವೆರ್. ಐಟ್ ಮೋಸ ಪೋಪುನಂಚಿನ ಪಾತೆರೊಪ್ಪುಜಿ. ಒಂಜತ್ತು ಒಂಜಿ ಪರೀಕ್ಷೆನ್ ಪಾಸ್ ಮಲ್ಪುವೆರ್. ಅಕ್ಲೆಗ್ ಈ ಪರೀಕ್ಷೆನ್ ತೇರ್ಗಡೆ ಮಲ್ತೆರ್ ಯಾನ್ ಈ ರೀತಿಯ ಪಂದ್ ತೆರಿವೆರ್. ಮೂಲ ಸಹ ಪರೀಕ್ಷೆಯಾದುಂಡು ಭಗವಂತನ ವಿದ್ಯೆಯಾದುಂಡು ನಿಕ್ಲೆಗ್ ತೆರಿದುಂಡು ಆರ್ ಪತಿತ ಪಾವನ ಆದುಲ್ಲೆರ್. ನಿಕುಲು ನಾವು ಗಾಡ್ ಫಾದರ್ಲಿ ಸ್ಟೂಡೆಂಟ್ ಲೈಫ್ ಆದುಂಡು. ಬಾಬಾ ಪತಿತೆರೆರ್ದ್ ಪಾವನ ಎಂಚ ಮಲ್ಪೆರ್. ಹೇ ಆತ್ಮಲೆ ಈ ಶರೀರದ ಬಾನನು ಬುಡ್ಲೆ ಪಂದ್ ಪನ್ಪೆರ್. ಪರತ್ ಶರೀರನು ಬುಡೋಡಾಪುಂಡು. ಸುರು ಸುರುಕು ನಿಕಲ್ನ ಶರೀರ ಪೊರ್ಲಾದಿತ್ತುಂಡು. ಆಂಡ ಇತ್ತೆ ನಿಕಲ್ನವು ಕರ್ಬದ ಶರೀರ ಆದುಂಡು. ಇತ್ತೆ ನಿಕುಲು ಪೊಸ ಶರೀರನು ದೆತೊನರೆ ಬಲ್ಲಿ. ದಾಯೆ ಪಂಡ ಪಂಚತತ್ವಲು ತಮೋ ಪ್ರಧಾನವಾದುಂಡು. ಇತ್ತೆ ಯಾನ್ ನಿಕುಲು ಜೋಕ್ಲೆನ್ಲ ಎನ್ನ ಜೊತೆಟೇ ಲೆತೊಂದು ಪೋಪೆ. ಐದು ಬೊಕ್ಕ ಅಮರಪುರಿಗ್ ಕಡಪುಡುವೆ. ಇಂದು ಮೃತ್ಯುಲೋಕ ಹಾಳು ಪ್ರಪಂಚವಾದುಂಡು. ಆಯಿನೆಡ್ದಾವರ ಸಂಗಮ ಯುಗಕ್ಕೂ 100 ವರ್ಷಲು ಬೋಡು. ಬೇತೆ ಮಾತ ಯುಗೊಕ್ಕುಲು ಸಾರತ್ತ ಇರ್ನೂತ ಐವ ವರ್ಷಲಾದುಪ್ಪುಂಡು. ಈ ಅಂತಿಮದ ಸಂಗಮಯುಗತ ಆಯಸ್ಸು ಮಸ್ತ್ ಎಲ್ಯಾದುಂಡು. ಎಂಚ ಬ್ರಾಹ್ಮಣೆರ್ನ ಜುಟ್ಟು ಎಲ್ಯಾದುಪ್ಪುಂಡು ಅಂಚನೆ ಸಂಗಮಯುಗತ ಆಯಸ್ಸು ಎಲ್ಯಾದುಂಡು. ಐರ್ದ್ ಬೊಕ್ಕ ಈ ಪ್ರಪಂಚಲ ವಿನಾಶ ಆಪುಂಡು. ಅಪಗ ಪೊಸ ಇಲ್ಲ್ ಇಂಚಿನೆನ್ ಕಟ್ಟೆರೆ ಸುರು ಮಲ್ಪುವೆರ್. ಐಟ್ ಸುರುಕು ಶ್ರೀಕೃಷ್ಣೆ ಬರ್ಪೆ. ಅಲ್ಪ ಮಹಲ್ ಇಂಚಿನವು ಕಟ್ಟೆರೆ ಆಸೆ ಇಪ್ಪುಂಡು. ಕೆಲವರೆಗ್ ಅಮರನಾಥನ ಮಂದಿರನ್ ಮಲ್ಪುನ ಆಸೆ ಇಪ್ಪುಂಡು. ಬಿರ್ಲಲ ಸಹ ಆಸಕ್ತಿರ್ದ್ ಏತೊಂಜಿ ಎಡ್ಡೆ ಮಂದಿರನ್ ಕಟ್ಟದೆರ್. ನಂಬರ್ ಒನ್ ಪೂಜ್ಯ ಶಿವಬಾಬಾ ಆದುಲ್ಲೆರ್. ಆರ್ನ ಭಕ್ತಿ ಮಾರ್ಗೊಡ್ಲ ಸೋಮನಾಥನ ಮಂದಿರವಾದುಪ್ಪುಂಡು. ಅವ್ಲ ಸಹ ಒಂತೆ ಸಮಯರ್ದ್ ಬೊಕ್ಕ ಆಪುಂಡು. ಐರ್ದ್ ಬೊಕ್ಕ ಭಕ್ತಿಲ ಘೋರ ಅಂಧಕಾರವಾದುಪ್ಪುಂಡು. ರಾತ್ರಿಲ ಪೂರ್ಣ ಆದ್ ಐರ್ದ್ ಬೊಕ್ಕ ಪಗೆಲ್ ಬರ್ಪುಂಡು. ಯಾನ್ ರಾತ್ರಿ ಬೊಕ್ಕ ಪಗೆಲುದ ಮಧ್ಯಡು ಬರ್ಪೆ ಪಂದ್ ಬಾಬಾ ಪನ್ಪೆರ್. ಮಹಾಭಾರತ ಯುದ್ಧಲ ಸಹ ಉಂಡು. ಐಟ್ ಬರೆಪೆರ್ ಅಕಲ್ನ ಬಂಜಿರ್ದ್ ಅಂಚಿನ ವಸ್ತುಲು ಬತ್ತುಂಡು. ಅವು ಇಡೀ ಕುಲತ ನಾಶನು ಮಲ್ತುಂಡು. ಅವಶ್ಯವಾದ ವಿನಾಶಕ್ಕೋಸ್ಕರ ತಯಾರುಲು ನಡತೊಂದುಂಡು ಪಂದ್ ನಿಕುಲು ತೂವೊಂದುಲ್ಲರ್. ಆಂಡ ಏರಾಂಡಲ ಪ್ರೇರಕರುಲ್ಲೆರ್ ಪಂದ್ ತೆರಿಯೊನುವೆರ್. ರಡ್ಡ್ ಜನಲ ಸಹ ವಿನಾಶಕ್ಕೋಸ್ಕರ ಬಾಂಬುನು ತಯಾರು ಮಲ್ತುದು ದೀವೊನುವೆರ್. ಅಪಾಯಲು ಸಹ ಬರೊಡೆ ಆಪುಂಡು. ನಿಕುಲಿತ ಪ್ರತ್ಯಕ್ಷವಾದ್ ತೂವೊಂದುಲ್ಲರ್ ಸ್ಥಾಪನೆಲ ಸಹ ಆಪುಂಡು. ವಿನಾಶಲ ಎದುರುಗು ಉಂತುದುಂಡು ತೆರಿಯೊನ್ಲೆ. ಕೆಲವೆರ್ ವಿನಾಶನು ತೂತಿಜೆರ್ ಆಂಡ ವೈಕುಂಠನ್ ತೂವೊಂದುಲ್ಲೆರತ್ತೆ. ಎಡ್ಡೆ ವಿದ್ಯೆನ್ ಓದುದು ಬಾಬಾರ್ದ್ ಸಂಪೂರ್ಣ ಬೇಹದ್ದ ಆಸ್ತಿನ್ ದೆತೊನೊಡಾಪುಂಡು. ನಿಕ್ಲೆಗ್ ಸಾಕಾರ ಬಾಬಲ ವಿದ್ಯೆನ್ ಓದವಜೆರ್. ಶಾಸ್ತ್ರೊಳ ಇಂಚಿನೈತ ಪಾತೆರಜ್ಜಿ ಮುಲ್ಪ ಜ್ಞಾನಸಾಗರ ಬಾಬಲ ಸ್ವಯಂ ಓದವೆರ್. ನಿಕುಲು ನಿಕ್ಲೆನ್ ದೇಹಿ ಪಂದ್ ತೆರಿದ್ ಬಾಬಾನ ನೆನಪು ಮಲ್ಪುಲೆ. ಭಗವಾನ್ ವಾಚ ತನ್ನ ಜೋಕುಲ್ನ ಪ್ರತಿ ಪನ್ಪೆರ್ ಯಾನ್ ನಿಕುಲು ಜೋಕುಲ್ನ ಎದುರುಡುಲ್ಲೆ. ಏರ್ ಎನ್ನ ಜೋಕುಲಾದುಲ್ಲೆರೋ ಅಕ್ಲೆಡ ಕೆಲವೆರ್ ಸುಪುತ್ರ ಜೋಕುಲಾದುಲ್ಲೆರ್. ಕೆಲವೆರ್ ಮಲತಾಯಿ ಪಂಡ ಚಿಕ್ಕಮ್ಮನ ಜೋಕುಲಾದುಲ್ಲೆರ್. ಸುಪುತ್ರ ಜೋಕುಲೆಗ್ ಆಸ್ತಿದ ಅಧಿಕಾರ ಉಪ್ಪುಂಡು. ಸಂಶಯ ಬುದ್ಧಿದಕಲೆಗ್ ಮಲತಾಯಿ ಪಂಡ ಚಿಕ್ಕಮ್ಮನ ಜೋಕುಲು ಉಂದು ಅತಂಡ ದೊಡ್ಡಮ್ಮನ ಜೋಕುಲು ಉಂದು ಪನೊಡಾಪುಂಡು. ಅಕ್ಲೆಗ್ ಆಸ್ತಿಲ ತಿಕ್ಕುಜಿ. ಅಕುಲು ಪುರುಷಾರ್ಥದ ಅನುಸಾರ ಪ್ರಜೆಕ್ಲೆಡ್ಲ ಪೋಪೆರ್. ಸ್ವಂತ ಜೋಕುಲು ರಾಜ್ಯಪಾರಡು ಬರ್ಪೆರ್. ಅಕುಲು ಬಾಬಾಗ್ ಪ್ರಿಯಾದುಪ್ಪೆರ್. ಬಾಬಾ ಅಕ್ಲೆನ್ ಪ್ರೀತಿ ಮಲ್ಪೆರ್. ನಿಕುಲ್ನ ಮಿತ್ತ್ ಬಲಿಯಾರಿ ಆದುಪ್ಪುವೆ ಪಂದ್ ಗಾಯನ ಮಲ್ಪೆರತ್ತೆ. ಏನನ್ ಒರಿಯನೆ ನೆನಪು ಮಲ್ಪುನಗ ಯಾನ್ ನಿಕ್ಲೆಗ್ ಸಹಯೋಗನು ಕೊರ್ಪೆ ಪಂದ್ ಬಾಬಾ ನಿಕ್ಲೆಗ್ ಪನ್ಪೆರ್. ಧೈರ್ಯವಂತ ಜೋಕುಲೆಗ್ ಭಗವಂತ ಹಠಯೋ ಸಹಯೋಗ ಕೊರ್ಪೆರ್. ಬೊಕ್ಕ ಮಾತೆರ್ದಲ ಬುದ್ಧಿಯೋಗನು ದೆತ್ತುದು ಒರಿಯನ ಜೊತೆ ಜೋಡಿಸವಡಾಪುಂಡು. ಎಂಕುಲು ಬಾಬಾಗ್ ಜೋಕುಲಾದುಲ್ಲ ಪಂದ್ ಪನ್ಪೆರ್. ಇಂದು ಮಾತಲ ಬಾಬನಾದುಂಡು. ಎಂಕುಲು ಬಾಬಾಗ್ ಪರತನ್ ಕೊರ್ಪ ಐಕ್ ಬದಲಾದ ಸ್ವರ್ಗದ ಬೇಹದ್ದ ರಾಜ್ಯ ಪದವಿದ ಆಸ್ತಿನ್ ದೆತೊನುವ. ಈ ಪರತ್ ದೇಹೊರ್ದು ಎಂಕಲ್ನ ಮಮತೆನ್ ದೆತ್ತು ಪಾರೊಡಾಪುಂಡು. ದಾಯೆ ಪಂಡ ಇಂದು ತಮೋ ಪ್ರಧಾನ ರೋಗಿ ಶರೀರವಾದುಂಡು. ಎಂಕಲ್ನ ಕೈತಲ್ ದನ್ನ ದಾದುಂಡು. ಮನುಷ್ಯರು ಸೈತೆರಡ ಮಾತೆಲ್ಲ ಬುಡ್ದು ಬುಡ್ಪೆರ್. ಐರ್ದ್ ಬೊಕ್ಕ ಮಾತೆಲ್ಲ ಸ್ಮಶಾನವಾಸಿಲೆಗ್ ಕೊರ್ಪೆರ್. ಎಂಕುಲು ಮಾತೆಲ್ಲ ಇರೆಗ್ ಒಪ್ಪಿಸವ ಮಮತೆನ್ ದೆತ್ತು ಪಾಡ್ರೆಗೋಸ್ಕರ ಎಂಕುಲು ನಿರಂತರ ಬಾಬನ ನೆನಪುನು ಮಲ್ಪುನ ಪುರುಷಾರ್ಥನು ಮಲ್ಪುವ. ಮಾಯೆ ಐರ್ದ್ ಬೊಕ್ಕ ವಿಘ್ನ ಪಾಡೊಂದೇ ಪಾಡುಂಡು. ಆಯಿನೆಡ್ದಾವರ ನಿಧಾನ ನಿಧಾನವಾದ ಏತ್ ಸಮಯ ನೆನಪು ಮಲ್ಪೆರೆಗ್ ದೆತೊನರೋ ಆತ್ ವಿಕರ್ಮ ವಿನಾಶ ಆಪುಂಡು. ಆರೆ ಎನ್ನ ಕೆಕ್ಕಿಳಿದ ಮಾಲೆಯಾದುಪ್ಪೆರ್. ಏತೊಂಜಿ ಸಹಜವಾದ ತೆರಿಪಾವೊಂದುಲ್ಲೆರ್. ಈ ರಥಲ ಸಹ ನಾಟಕದ ಅನುಸಾರ ನಿಗದಿಯಾದುಂಡು ಪಂದ್ ಬಾಬಾ ತೆರಿಪಾವೆರ್. ಯಾನ್ ಏರ್ಡಲ ಬರ್ರೆ ಸಾಧ್ಯ ಇಜ್ಜಿ. ನಿಕುಲ್ಲ ಪನ್ಪರ್ ಬಾಬಾ ಕಲ್ಪದ ಸುರುಕ್ಲ ಎಂಕುಲು ಇರೆರ್ದ್ ಈ ಇಲ್ಲಲ್ ಈ ಉಡುಪಿ ಉಡುಪುಡು ಮಿಲನ ಮಲ್ತುದ. ಬೊಕ್ಕ ಇರೆರ್ದ್ ಆಸ್ತಿನ್ ದೆತೊಂದುಲ್ಲ. ಐನೆರ್ದಾವರ ಏತೊಂಜಿ ಸಹಜವಾದುಂಡು. ಎನನ್ ಒರಿಯನ್ ನೆನಪು ಮಲ್ಪುಲೆ ಬೊಕ್ಕ ಬೇತೆ ಒವ್ವೆ ಕಡೆ ಬುದ್ಧಿ ಪೋವಂದೆಪ್ಪಡ್. ನೆನಪು ದೀವೊನ್ಲೆ ಅಂತ್ಯ ಸಮಯಡ್ ಏರ್ ಪುತ್ರನ್ ಸ್ಮರಣೆ ಮಲ್ಪೆರ್. ಒಂಜಿ ವೇಳೆ ಬೇತೆ ಏರನೇ ನೆನಪು ಮಲ್ತೆರ್ಡ ಅಕುಲು ಅಲ್ಪನೇ ಜನ್ಮನು ಪಡೆಯೊಡಾಪುಂಡು ಪಂದ್ ಆಯ್ನೆರ್ದಾವರ ಬೇತೆ ಅಕ್ಲೆಡ್ಲ ಮಮತೆನ್ ದೀಯರೆ ಬಲ್ಲಿ. ಅಂತಿಮ ಕಾಲೊಡ್ಲ ಏರ್ ಸ್ತ್ರೀನ್ ಸ್ಮರಣೆ ಮಲ್ಪೆರೋ ಪತಿತೆರನು ಪಾವನ ಮಲ್ಪೆರೆ ಬಾಬಾ ಬರ್ಪೆರ್. ಅಕಲ್ನ ಮಹಿಮೆನ್ ಏತೊಂಜಿ ಮಲ್ಪೆರ್. ಏಕ್ ಓಂಕಾರ್ ಅರ್ನವು ಒಂಜೇ ಪುದರಾದುಂಡು. ಆರ್ ಬೇತೆ ಏರ್ನ ಶರೀರನ್ಲ ದೆತೊನುಜೆರ್. ಪುದರ್ಲ ಬದಲಾದುಪ್ಪುಜಿ. ನಿಕುಲು 84 ಜನ್ಮನು ದೆತೊನುವರೋ ಅಪಗ 84 ಪುದರ್ಲು ಬರ್ಪುಂಡು. ಬಾಬನ ಮಹಿಮೆಡ್ ಗಾಯನ ಮಲ್ಪೆರ್. ನಿರ್ಭಯ ನಿರ್ವೈರ ಅಕಾಲ ಮೂರ್ತ ಆರೇ ಕಾಲರ ಕಾಲ ಆದುಲ್ಲೆರ್. ಅರೆಗ್ ಮೃತ್ಯು ಬರ್ಪುಜಿ. ಯಾನ್ ಮಾತೆರೆನ್ಲ ಮುಕ್ತಿಧಾಮೊಡು ಲೆತೊಂದು ಪೋಪೆ. ನಿರ್ವೈರ ಪಂಡೆರ್ಡ ಎಂಕ್ ಏರ್ನ ಜೊತೆ ವೈರತ್ವ ಇಜ್ಜಿ. ಅಕಾಲ ಮೂರ್ತಿ ಅಯೋನಿಜ ಯಾನ್ ಜನನ ಮರಣದ ಬರ್ಪುಜಿ. ಅಕಲ್ನವು ಏತೊಂಜಿ ಮಹಿಮೆ ಗಾಯನ ಮಲ್ಪೆರ್. ಗಾಯನಲ ಉಂಡತ್ತೆ. ದುಃಖಹರ್ತ ಸುಖಕರ್ತ ಕಲಿಯುಗದ ದುಃಖನು ದೂರ ಮಲ್ಪೆರ್. ಸತ್ಯಯುಗೊಟ್ಟು ಸುಖ ಕೊರ್ಪೆರ್. ಭಾರತದ ಸತ್ಯಯುಗೊಟ್ಟು ಜೀವನ್ಮುಕ್ತಿ ಇತ್ತುಂಡು. ಬಾಕಿ ಮಾತ ಆತ್ಮಲು ಶಾಂತಿಧಾಮೊಡಿತ್ತೆರ್. ನೆನಪುಗು ಬರೊಂದಿತ್ತುಂಡು. ಐನೆರ್ದಾವರ ಅವಶ್ಯವಾದ ಬಾಬಾ ಏಪ ಸಂಗಮೇಗೊಟ್ಟು ಬರ್ಪೆರೋ ಅಪಗ ಮಾತೆರೆನ್ಲ ಶಾಂತಿಧಾಮೊಗು ಲೆತೊಂದು ಪೋಪೆರ್. ಐರ್ದ್ ಬೊಕ್ಕ ನಿಕ್ಲೆನ ಸುಖಧಾಮೊಗು ಕಡಪುಡುವೆರ್. ಏತೊಂಜಿ ಸಹಜವಾಯಿನ ಪಾತೆರಾದುಂಡು. ಆಂಡ ಮುಲ್ಪೊರ್ದು ಪಿದಯಿಗ್ ಪೋಯೆರ್ಡ ಅಕುಲು ಮರೆತು ಬುಡ್ಪೆರ್. ಆತ್ ಮಾಯೆ ಪ್ರಬಲವಾದುಂಡು. ಎಂಚ ಗರ್ಭ ಜೈಲ್ಡ್ ಧರ್ಮರಾಜನ ಮೂಲಕ ನಿಕ್ಲೆಗ್ ಶಿಕ್ಷೆಯನ್ನು ಜೋಡಿಸವೆ ಕೊರ್ಪೆರ್. ಎಂಕ್ಲು ಕ್ಷಮೆಯಾಚನೆ ಮಲ್ಪುವ. ಈ ರೀತಿ ಮಲ್ಪುಜಿ ಪಂದ್ ಅಯ್ಯೋ ಅಯ್ಯೋ ಪಂದ್ ಪನ್ಪೆರ್. ಪಿದಯಿಗ್ ಬತ್ತಿ ಬೊಕ್ಕ ಕುಡ ಪಾಪೊನು ಮಲ್ಪೆರೆ ಸುರು ಮಲ್ಪೆರ್. ಇಂದು ಮಾಯೆದ ರಾಜ್ಯವಾದುಂಡು. ಸತ್ಯ ತ್ರೇತಯುಗೊಟ್ಟು ಮಾಯೆ ಉಪ್ಪುಜಿ. ಅಲ್ಪ ಸುಖನೇ ಸುಖ ಉಪ್ಪುಂಡು. ಇತ್ತೆ ನಿಕುಲು ವಿದ್ಯೆನ್ ಓದೊಂದುಲ್ಲರ್. ಇಂದೆಟ್ ಇಲ್ಲ್ ಮಠನು ಬುಡ್ಪುನ ಪಾತೆರಿಜ್ಜಿ. ದೇಹ ಸಹಿತ ಮಾತೆಲ್ನ ಮರಪುಲೆ ಪಂದ್ ಬಾಬಾ ಪನ್ಪೆರ್. ನಿಕುಲ್ನವು ಇಂದು ಬೇಹದ್ದುದ ಸನ್ಯಾಸವಾದುಂಡು. ಆ ಸನ್ಯಾಸಿಲ್ನವು ಬೇಹದ್ದುದ ಸನ್ಯಾಸವಾದುಂಡು. ಕಾಡುಗ್ ಪೋಲೆ ಐರ್ದ್ ಬೊಕ್ಕ ಊರುಗು ಪಿರ ತಿರುಗುವೆರ್. ಪಂಡ ಕಾಡುಗ್ ಪೋದು ಪಿರ ತಿರುಗುವೆರ್ ಊರುಗು. ಪುದರ್ನ್ ಸಹ ಮಸ್ತ್ ಮಲ್ಲಾದ್ ದೀವೊನುವೆರ್. ಯಾನ್ ಏತೊಂಜಿ ಸಹಜವಾದ್ ತೆರಿಪಾವೆ ಪಂದ್ ಬಾಬಾ ಪನ್ಪೆರ್. ಬ್ರದರ್ಲ ಸಹ ಏತೊಂಜಿ ಜನ ಉಲ್ಲೆರ್. ಎಂಕ್ಲೆಗ್ ಧಾರಣೆ ಆಪುಜಿ ಪಂದ್ ಪನ್ಪೆರ್. ಎಡ್ಡೆ ವಿಷಯ ಬಾಬಾ ನಿಕ್ಲೆಗ್ ಓದಾವೊಂದುಲ್ಲೆರ್. ನಿಕ್ಲೆಗ್ ತೆರಿದುಂಡು ಆರ್ ಕೇವಲ ಎನನೊರಿಯನ್ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರ್. ಇಂದೆಟ್ ಎಂಚಿನಲ ತೊಂದರೆ ಇಜ್ಜಿ. ಇತ್ತೆ ಯಾನ್ 84 ಜನ್ಮನು ಪೂರ್ಣ ಮಲ್ತುದೆ. ಇಂದು ಸ್ವದರ್ಶನ ಚಕ್ರಧಾರಿಯಾದುಂಡು. ಚಕ್ರವಂದು ಆತ್ಮಗು ಚಕ್ರದ ದರ್ಶನ ಆಪುಂಡು. ಮುಲ್ಪ ನಿರೋಗಿ ಕಾಯವಾಪುಂಡು. ಚಕ್ರನು ತೆರಿಯೊನ್ನೆರ್ದಾವರ ನಿಕುಲು ಶ್ರೇಷ್ಠ ಪದವಿನ ಪಡೆಯೊಂದುಲ್ಲರ್. ಆಯ್ನೆರ್ದಾವರ ಸ್ವದರ್ಶನ ಚಕ್ರಧಾರಿಯಾಲೆ ಪಂದ್ ಬಾಬಾ ಪನ್ಪೆರ್. ಏತೊಂಜಿ ಸಹಜವಾದ ತೆರಿಪುವೆರ್. ಸಹಜ ನೆನಪು ಸಹಜವಾಯಿನ ಸೃಷ್ಟಿ ಚಕ್ರ ಒವ್ವೆ ತೊಂದರೆ ಇಜ್ಜಿ. ಇಂದು ಸತ್ಯ ಸಂಪಾದನೆಯಾದುಂಡು. ಬಾಕಿ ಕಾಸು ಸಂಪತ್ತು ಮಾತಲ ವಿನಾಶ ಆಪುಂಡು. ಮಾತಲ ದೂರ ಆಪುಂಡು. ಸಾಗರಡು ಪ್ರವಾಹ ಬರ್ಪುಂಡು. ಸ್ವಾಭಾವಿಕ ಪ್ರಕೃತಿ ಕೋಪಗಳು ಬರ್ಪುಂಡು. ಭಾರತ ಸತ್ಯಖಂಡವಾದಿತ್ತುಂಡು. ಬೇತೆ ಒವ್ವೆ ಖಂಡ ಇಜ್ಜಂಡು. ಭಾರತ ಶಿವಬಾಬನ ಜನ್ಮಭೂಮಿಯಾದುಂಡು. ಮಸ್ತ್ ಮಲ್ಲ ತೀರ್ಥಸ್ಥಾನವಾದುಂಡು. ಭಾರತಡ್ ಸೋಮನಾಥನ ಮಂದಿರ ಏತ್ ಎಡ್ಡೆ ಮಲ್ತುದೆರ್. ಇತ್ತೆ ಮಸ್ತ್ ಮಂದಿರನು ಮಲ್ತೊಂದುಲ್ಲೆರ್. ಬಾಬಾ ಪನ್ಪೆರ್ ಈ ಸಮಯದ ಮದುಮೆ ಸಂಪೂರ್ಣ ಹಾಳಾದುಂಡು. ಶಿವಬಾಬನ ಜೊತೆ ನಿಶ್ಚಿತಾರ್ಥ ಪೂರ್ಣ ಎಡ್ಡೆ ಆದುಂಡು. ಪ್ರಿಯತಮ ಶಿವಬಾಬಾ ಆದುಲ್ಲೆರ್. ಸ್ವರ್ಗಗ್ ಕಡಪುಡುವೆರ್. ನಿಕುಲು ಮುಲ್ಪ ಬೈದರ್. ಎಂಕುಲು ಇಡೆ ಮುಲ್ಪನೆ ಅವಶ್ಯವಾದ್ ನರರ್ದ್ ನಾರಾಯಣ ನಾರಿರ್ದ್ ಲಕ್ಷ್ಮಿ ಆಪ ಪಂದ್ ತೆರಿಯೊಂದೆರ್. ಪುರುಷೆರ್ ಪೋದು ಪುರುಷೆರೇ ಆಪೆರ್ ಪಂದತ್ತ್ ಬದಲಾವಣೆ ಆಪುಂಡು. ಕೆಲವೆರ್ನ ಪುರುಷೆರ್ನ ಶರೀರನ್ ಕೆಲವೆರ್ ಸ್ತ್ರೀನ ಶರೀರನ್ ಧಾರಣೆ ಮಲ್ಪುವೆರ್. ಐರ್ದ್ ಬೊಕ್ಕ ಸತ್ಯಯುಗರ್ದ್ ತ್ರೇತಯುಗ ಎಂಚ ಆಪುಂಡು ಪಂದ್ ನಿಕ್ಲೆಗ್ ತೆರಿಪಾವೊಡಾಪುಂಡು. ಇತ್ತೆ ನಿಕುಲು ಜೋಕ್ಲೆಗ್ ಜ್ಞಾನಪೂರ್ಣ ಗಾಡ್ ಫಾದರ್ ವಿದ್ಯೆನ್ ಓದವೊಂದುಲ್ಲೆರ್. ಮನುಷ್ಯರು ಅಪ್ಪ ಶಿಕ್ಷಕ ಸದ್ಗುರು ಆಯೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಶಿಕ್ಷಕ ಆದುಲ್ಲೆರ್. ಆಂಡ ಗುರು ಆಯೆರೆ ಸಾಧ್ಯ ಇಜ್ಜಿ. ಆಂಡಲ ಸಹ ಅವು ಶಾರೀರಿಕವಾಯಿನ ವಿದ್ಯೆಯಾದುಂಡು. ಈ ಬಾಬಾ ಒಂಜೇ ಸರಿ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪುವೆರ್. ಒವ್ವಾಂಡಲ ಪಾತೆರ ತೆರಿಯೊನಂದೆತ್ತುಂಡ ಸಾವಿರ ಸರಿ ಪನ್ಲೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಸುಪುತ್ರ ಆಜ್ಞಾಕಾರಿಯಾಲೆ ವಿಜಯಮಾಲೆದ ಮಣಿ ಅವಡಾಪುಂಡು. ಬಾಬಾಗ್ ತಮ್ಮ ಹಾಳು ಗುಣಕುಲೆನ್ ಕೊರ್ದು ಬಲಿಹಾರಿಯಾಲೆ. ಮಾತೆರ್ದಲ ಮಮತೆನ್ ದೆತ್ತು ಪಾಡ್ಲೆ. ರಡ್ಡ್, ಅಂತಿಮ ಸಮಯಡ್ ಒರಿ ಬಾಬಾನ ನೆನಪು ಉಪ್ಪಡ್ ಐಗೋಸ್ಕರ ಮಾತೆರ್ದಲ ಯೋಗನು ದೆತ್ತು ಪಾಡ್ಲೆ. ನಿರಂತರ ಬಾಬಾನ ನೆನಪುಡು ಉಪ್ಪುನಂಚಿನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ವರದಾನ ಸರ್ವ ಖಜಾನೆನ್ ಸ್ವಯಂಡು ಅಳವಡಿಸೊಂದು ಹೃದಯದ ವಿಧೀರ್ಣತನ ಅತ್ತಂಡ ಈರ್ಷೆರ್ದ್ ಮುಕ್ತಾಪನಂಚಿನ ಸದಾ ಪ್ರಸನ್ನ ಚಿತ್ತ ಆತ್ಮಭವ. ಬಾಪ್ತಾದ ಮಾತಾ ಜೋಕ್ಲೆಗ್ಲ ಸಮಾನ ರೂಪೊಡ್ದು ಮಾತಾ ಖಜಾನೆನ್ ಕೊರ್ತೆರ್. ಆಂಡ ಕೆಲವೆರ್ ಆ ಪ್ರಾಪ್ತಿಲೆನ್ ಸ್ವಯಂಡು ಅಳವಡಿಸಯೆರೆ ಸಾಧ್ಯ ಆದುಪ್ಪುಜಿ ಅತ್ತಂಡ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪೆರೆ ಬರ್ಪುಜಿ. ಆಯ್ನೆರ್ದಾವರ ಸಫಲತೆ ತೋಜಿದ್ ಬರ್ಪುಜಿ. ಐಕಾದ್ ಸ್ವಯಂ ಹೃದಯ ವಿಧೀರ್ಣಾದ್ ಬುಡ್ಪೆರ್ ಬೊಕ್ಕ ಯೋಚನೆ ಮಲ್ಪೆರ್ ಎನ್ನ ಭಾಗ್ಯಡ್ ಉಪ್ಪುನನೇ ಈತ್ ಪಂದ್. ಐರ್ದ್ ಬೊಕ್ಕ ಅಕ್ಲೆಗ್ ಬೇತೆಕ್ಲೆನ ಭಾಗ್ಯನು ತೂದು ಈರ್ಷೆ ಉತ್ಪನ್ನ ಆಪುಂಡು. ಈ ರೀತಿದ ಹೃದಯ ವಿದೀರ್ಣತೆ ಪಂಡ ಹೃದಯದ ವಿದೀರ್ಣತೆ ಅತ್ತಂಡ ಈರ್ಷೆ ಪಂಡ ಮತ್ಸರ ಅತ್ತಂಡ ನಂಜಿ ಪಡೆ ಮಲ್ಪುನಂಚಿನ ಅಕುಲು ಏಪಲ ಪ್ರಸನ್ನ ಆಯೆರೆ ಸಾಧ್ಯ ಇಜ್ಜಿ. ಸದಾ ಪ್ರಸನ್ನ ಆದುಪ್ಪೊಡು ಪಂದಿತ್ತಂಡ ಈ ರಡ್ಡ್ ಪಾತೆರೊಡ್ದು ಮುಕ್ತಾಲೆ. ಸ್ಲೋಗನ್ ಸ್ವಾರ್ಥ ರಹಿತವಾದ ಸತ್ಯ ಹೃದಯರ್ದ್ ಸೇವೆ ಮಲ್ಪುನಕುಲೇ ಸ್ವಚ್ಛ ಆತ್ಮ ಆದುಪ್ಪುವೆರ್. ಅಚ್ಚ ಓಂ ಶಾಂತಿ.